ನಿಜನಾ ಪಂಜಿದ ಬಾಯಿ ಇದ್ದದ್ದು ಹೊರದಾಗ ಜಿಪ್ಪು ಗಾಯ್ಸ್ ಅಂಚಪತ್ತು నేను పాడు చూడు వీడియోగా అంట ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಕ್ಲಿನಿ ಅಜ್ಜಿಲ ಪೋಂದುಲ್ಲ ಅಲ್ಪೊಂಚಿ ನೇಮದ ಕಾರ್ಯಕ್ರಮ ಉಂಡು ಅಂಚನೆ ಕತ್ತಲೆ ಒಂಜಿ ಸಮ್ಮನಲ ಉಂಡು ಸೊ ನೇಮದ ಕಾರ್ಯಕ್ರಮದ ವ್ಲಾಗ್ ಅತ್ತು ಕತ್ತಲೆ ಸಮ್ಮನದ ವ್ಲಾಗ್ ಉಂಡು ಅಂಚನೆ ಇತ್ತನೆ ಪಿದಾಡ್ನಗನೆ ಶುರು ಮಲ್ಪುಗಂದು ಶುರು ಮಲ್ತ ಇತ್ತನೆ ನೊಟ್ಟು ಗಮ್ಮೊಲ್ಲೇರು ಡ್ರೈವರ್ ಆದ ಹಸ್ಬೆಂಡ್ ಇಲ್ಲೇರು ಮೇಗಿನ ಪುಡ್ದು ಬತ್ತ ಆಗೆಲ್ಲ ಎಕ್ಸಾಮ್ ಅಂದು ಅಂಚೆ ಇತ್ತೆಂಕ ಮೂವ್ ಆವೊಂದುಲ್ಲ ಪೋಂದುಲ್ಲ ಪುರ್ತುಗಾನಗೆ ಎತ್ತೋಡು ಬಂದು ಸ್ಪೀಡ್ ಪೋಂದುಲ್ಲ ಅಮ್ಮನ ಅರ್ಜೆಂಟ್ 9 ಗಂಟೆ ಎತ್ತೋಡು ಬಂದದು ಅಂತ ಎತ್ತು 9:45 ಸೊ ನೆಕ್ಸ್ಟ್ ದ ಇಂಚಿನ ಕ್ಲಿಪ್ಸ್ Heavily. Dada. Ale, cerita begini. Dada.
perlagu. Ada etana perlagu. Etana perlagu. Etana. ಚಿಂತೆ ಇಲ್ಲದ ತುಂಡೈಕ್ಲ ಸವಾಸ ಪೂರಾ ಮೊಬೈಲ್ ಬಿಸಿ ಈ ನಮ್ಮನ್ನೆಲ್ಲ ಬಂದಿವಿ ಬಾಲಿಗೆ ಬುಧರ ಮಾತ್ರ ಮಾತ್ರ ಅಲ್ಲಿ ಅದ ಅದ ಕಸಿನ್ಸ್ ಪೂರ ಪೋನಡ್ಕದ ಬೀಚಿಗೆ ಫೇಮಸ್ ಬೀಚಿಗೆ ಹೋಗಂದಲ್ಲ ಹೆಂಗೆ ಹೇಳ್ತೆ ಹಾಗೆ ಈ ತರಗಲ್ಲ ಬೀಚಿಗೆ ನೀರು ಕಮ್ಮಿ ನೀರು ಪಾಡ್ದೀಜರಿಗೆ ಅಂಚೈತೆ 2-3 ಜನ ಎದುರು ಹೋಗ್ತೀರಿ 2 ಜನ ಪಿರಾವಡೆ ಇರೋದಿಲ್ಲ ಪೋಲೆತ್ತಿನಲ್ಲಿ ನನ್ನ 2 ಜನ ಪಿರಾವಡೆ ಬರ್ಪಿರತ್ತೆ ಎಂಕುಲು ಸಾಧಾರಣ ಏತೆ 3, 6, 7, 8 ಎನ್ಮ ಜನ ಇಲ್ಲ ಪೋನಡ್ಕದ ಫೇಮಸ್ ಬೀಚ್ ಉತಿಯಾರ ಅಂತ ಒಂದಿಲ್ಲ ಇನಿ ಇಂಕುಲಿತೆ ಸುದೇ ಬರಿಕು ಹೋಗಂದಿಲ್ಲ ಮುಲ್ತೊಂದು ಏತಲ್ಲ ಇನಿ 5-10 minutes ಉಂಡಾ 5 minutes ಇಲ್ಲ ಇನಿಗೆ ಸುದೇ ಬರಿಕು ಹೋಗಂದಿಲ್ಲ ಅಂದದಿ ಓಕೆ ನಾ ಪೂಜಾನ ದಪ್ಪಲ್ಲ ಸರಿ ಮುಡಿಪಿ ಮೂರ್ನ ನೆನ್ನೆ ಬೂರ್ದಿಜಿನೆ ನೆನ್ನೆ ಮೂಲ ದೆಪ್ಪಿ ನೆ ಬಾಬೆ ನೆ ಮೂಲ ದೆಪ್ಪಿ ಮುಡಿಪುಲಿ ಇಡೆಗೆ ಮುಡಿಪುಲಿ ಅಕ್ಕಾಗ ಮುಡಿಪುಲಿ ಎಂಚ ಮುಡಿಪುನ ಅಕ್ಕಾಗ ಗುಡ್ ಬಾಬೆ പോയാ നിനക്ക് ഇതാരഞ്ഞ മോനത് വേറോട് പിന്നെ ചെയ്തു ഹലോ ഗൈസ് angga sokitna hai bye guys sipuli sadda gottile ಮುಲ್ಪದರ ಹೆಂಗ್ ವಿಡಿಯೋ ಅಂತ ಪಾಡು ಒಂದು ಜನ ಊರ್ರತ್ತೇರಿತೆ ಅವು ಬ್ರೇಕ್ ದಿಕ್ಕನ ಇಟ್ಟ 2 ಜನ ಊರ್ರತ್ತೇನೆ ನಮ್ಮ ಸುದಕ್ಕೆ ಹೋಪನ ದಾರಿ ಸೈಡ್ ಕೊರ್ಲೆ ಒಂಜಿ ಬೇಸವಕ್ಕೊಯ್ ಒಂದು ಬತ್ತದೇರಿ ಬೇತುಲೆ ಬೇಸವಕ್ಕೊಂದು ಪೂದಲೆ ಕಾಂತೇರ ಇನ್ನು ಅಂಚಿ ತಿರುಗದು ಅಂಚಿಗೆ ಅಂಚಿ ತಿರುಗದು ಇಂಚಿ ತರ ತಲಿಕೆ ಕೂಲಿ ಅದು ನನ್ನ ಸೋಕು ಬಿರೇ ಓಳು ನೀರು ಉಂಟು ಸಂಡಿಯಾರೆ ಹಾಂ ಪೋಸ್ಕೊರು ಕೈಗಟ್ಟೇನೆ ಬಂದು ಅಲ್ಲಿ ಪತ್ತು ಕಟ್ಟಿದೆ ಕೈ ಉಂಟು ಕೈಗಟ್ಟು ಬಾಯಿ ಮುಚ್ಚು ಕೈಗಟ್ಟು ಮಗ್ಗಿ ಹೇಳಿ ಈಗ ಮಗ್ಗಿ ಜನಕ್ಕೆ ಬೇತೇನೆ ದಾದಾಗೆ ಬಾಬೆಗೆ ದಾದಾಗೆ ಅಂಗಡಿ ಪುನಃ ಮೀನು ಹೊಡಿಗೆ ಅಂಗಡಿ ಪುನಃ ಜೋಕುಲ ಭಾಷೆ ನೀರಡಿ ಪುನಃ ಮೀನು ಬೋಡಿಗೆ ಅಲೆಗೆ ಅಂಗಡಿ ದಾದಾ ಅಲ್ಲಮ್ಮೆ ನಮ್ಮೆ ಮರ್ಯಾದೆ ಅಬ್ಬಕ ಬೇತು ದಾದ ಬೋಡು ಬೇರೆ ಬೇಡ ಬೋಡು ಬೇತು ದಾದ ಬೋಡು ಬನ್ನಿ
ಅಮ್ಮ ಬೋಡ ಅಮ್ಮ ನಡೆ ಪೋಯ್ ಪೋಯ್ ಕೊರ್ಬಾಲೆ ಪೊಲ್ ದುಷ್ಟಿ ಒರ್ತಿ ಸೆಲ್ಫಿ ಎತ್ತೊಂದಿಲ್ಲ ಅಲ್ಲಿ ಒರ್ತಿ ಪೂರ್ತಿ ಇರ್ತದೆ ನಿಂಗೆ ಮರ್ಯಾದೆ ಒಂದು ಫುಲ್ ಸರೌಂಡಿಂಗ್ಸ್ ಮರಿಯಲ್ಲಾಡು ಮುಲ್ಪ ಫುಲ್ ನೀರಿಪ್ಪುಂಡು ಸಾಧಾರಣ ಮಿತ್ತು ಮುಟ್ಟೆ ಈಡೆ ಮುಟ್ಟೆ ಬರ್ಪುಂಡು ಆತ ಫುಲ್ ಅಂದು ಎತ್ತರಾಗ ಮಿತ್ತ ಆ ತೋಟದ ಮಿತ್ತು ತೋಟ ಉಂಡಾತ ಆ ಎತ್ತರ ಆಡೆ ಮುಟ್ಟ ಬರ್ಪುಂಡು ಓಡ ಆತ ದೋಣಿಡು ಮುಲ್ತು ಅಂಚೆ ಕಡೆ ಪೋಡಾಂಡ ಓಡಾಡು ಪೋಡಾತೆ ಮರಿಯಲ್ಲಾಡು ಅಂದವು ಮರಿಯಲ್ಲಾಡು ಒಂಜಿ ದಿನ ಬರ್ತದೆ ನೀರು ಜಾಸ್ತಿನ ಓಡಾಡು ಪೋಡು ಗೊತ್ತು ಜೊತೆಗಳಿಗೆ ದಿಂಚಿನೇ ಒಂದು ಸೆಟ್ ಆಗುದಿಲ್ಲ ನಿಖಿತ ಇಜ್ಜಂಡ ನಿಖಿತ ಪುಟ್ಟದ ಇಜ್ಜಂಡ ಓ ದೇವರೇ ಅವಂತಲೇ ನಿತಿನ ಕೈ ಚೂರು ಪಿಂಟ ಅವಡು ಅತಿ ಒಂದು ಶ್ರುತಿಕಾ ಬಲಿಪೇರ್ ರೆಡಿ ಅವಡು ಬಲಿಪೇರ್ ರೆಡಿ ಒಂಜಿ ಸ್ಟೆಪ್ ಎದುರು ಇಂಚ ಲುಕ್ ಒಂದು ಅಂತಲೇ ಇತ್ತದ ಅವಸ್ಥೆ ಇಜ್ಜ ಪಾಪ ಬಾಲೆಗೆ ದಾದ ಕತ್ತೆ ಆಗ್ತದೆ ಎಂತ ಅವಸ್ಥೆ ಇವಳಿಂದು ಕತೆ ತೆಗೆದು పోయా ಒಂಜಿ ರೌಂಡ್ ನಡಪುಗನ ಅಂಚೆ పోయಾ ಇಬೆ ಸರಿ ಬಾಡ್ದಿ ಶಾಲ್ ಸರಿ ಬಾಡ್ದಿ ಸರಿ ಹಿಂದಿನ ಕಾಲದ ಪಾಯಿಕಾಣೆ ಬೇಕಂದ इज्जी जलदाल मंती जलदाल मस्त पोर्तांड अल्प इल्लाड नेर्पेर पंडद ಎಂಕಿಂತೆ ಬೇಗ ಅಡುಪಿದಡೊಂದುಲ್ಲ ಜಿನ್ಸನ್ ಅಂದೆ ಗಗನ್ನ ಫ್ರೆಂಡ್ಗೆ ಒಂಜಿ ದಿನ ಮಿಸ್ ಆನದಿತ್ತಿನ ಗಗಂಡ ನೆಕ್ಸ್ಟ್ ಡೇ ಮೆಸೇಜ್ ಬಂತದ್ದು ನಿನ್ನ ಮಾವಿನ ಮಕ್ಕಳ ಬ್ಲಾಗ್ ತೀರ ಮಿಸ್ ಆದ್ರೆ ಹಿಂಗೆ ಕಡಬಿಡು ಐ ಕಾಯ್ಬೇಡಿ ಈ ಬಾನವನದ ಫೇಮಸ್ ಒಂದೊಂದು ನಿಮಿಷ ಬರುತ್ತನ್ನದಲ್ಲ ಪತ್ರ ಮಿನಿ ಲೀಲಾ ಬೆಂಕಿ ಇದೇನು ಯಾರ ನೀರಿಗೆ ಮಿನಿಲ್ಲ ಆಗ್ಯಾನ ಕೃತಿಕಾ ತಿಳಿಪಡು ಬಾಕಿ ತಿಳಿಪರಜಿ ಈ ತರ ತಿಳಿಪರಜಿ ಎಂತ ಇದು ಪಾಪ ಬಾಲೆಗೆ ದಾದ ಕತ್ತೆ ಎಂತ ಅವಸ್ಥೆ ಇಲ್ಲಿಂದು ಅಪ್ಪಾಗ ಇಂಚ ಇತ್ತು ಇತ್ತೆ ಇಂಚ ಆತ ಈ ಫೋಟೋನ ರೀಕ್ರಿಯೇಟ್ ಮಲ್ತೀನಿ ಅಂಕುಲು ತುಕ ರೀಕ್ರಿಯೇಟ್ ಮಲ್ತಿನ ಒಂದು ತುಕ ರೀಕ್ರಿಯೇಟ್ ಮಲ್ತಿನ ಫೋಟೋ ತುಕ ತುಕ ತುಜಲ್ ರೀಕ್ರಿಯೇಷನ್ ಬಿಫೋರ್ ಆಫ್ಟರ್ ಪ್ರೊಡಕ್ಟ್ ಎಂಕುಲೆ ಮೊಲು ಅಯೆ ಹಾಲು ಮುಕ್ಕೊಂಜಿ ಆನು ಈಜಲ್
బోర్డు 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 మీరు అది రాంగ్ వే బాగుందిలేరు ఇంచి వాళ్ళే వాడే ఓపెను ಪಿದಾಡಿಯ ಚಪ್ಪೆ ಮೋನೆ ಬಾರ್ದು ಬಂದಾಗ ತಿಳ್ತೋದ್ ಬರ್ತೀನಿ ತಿಳ್ತೆ ಪೂರ ಚಪ್ಪೆ ಮೋನೆ ಬಾರ್ದು ಪಿದಾಡಿಯ ಏರು ಅಂಗಡಿ ಇತ್ತನ ಮೀನು ಬೋಡಿಗೆ ಟಾಟಾ ಅನ್ಪಿ ಎಂಕಲ್ ಪೋಪ ಅಲ್ಲೇ ಎಂಕಲ್ ಪೋಪ ಟಾಟಾ ಅನ್ಪಿ ಬಾಯ್ ಅಲ್ಲೇ ಸಿ ಯು ಟುಮಾರೋ ಓ See you tomorrow. కొంచెం సెల్ఫీ సెల్ఫీ మెల్లమే పతోల్లే దాలాపుజీ పతుంది నీతినండి పతుంది ಹಾ ಪತಂದೆ ಬೂರ್ನ ಆಯ್ತ ಬೂರ್ನು ಹಾ ఎక్కడ పడుతున్నా రూట్ ఉడత్తి బేతంజి రూట్ ఉడపోకున్న రోడ్ ఉడది ఇజి అవి ఏం పన్నే కలారు రోడ్ ఏం పన్నే కలారు రోడ్ ಡ್ಯಾನ್ಸ್ ಅನ್ಕೊಳ ಬೇಲಿದ್ದ ಇವಾಗ ದೂರ ಬೆಚ್ಚನಿ ಇದ್ದದ್ರೆ ಹೋಗ್ಲೇರು 2 ಜನ போயிரு ఇదాన్ని ఉంటుంది ಅಬೇ ನಮ್ಮ ಪ್ರೀತಿದ ನಾಯಿ ಹಾಯ್ ಒನ್ಪುಲೆ ಲೈಕು ತಮ್ಮೂಲು ಹಾಯ್ ಒನ್ಪುಲೆ ಕೈತಾಯ ಅನ್ಪುಲೆ ಮೂಲ್ತುಲೆ ದಾಯ್ತದ ಗಜ್ಜಿ ಪುಂದು ಕೋಟದಾಗ ಜಿಪ್ಪು ಗಾಯ್ಸ್ ಜಿಪ್ಪು ಅನ್ನಾಗೆ ತಂತೇವು ఇందు ఇందాక జిప్పు ఏతంటే అనగావు అందా చిచ్చే మీరు ఎంచి అనుకున్నాం నీరు ఎంచి అనుకో నీరు అందా ఇంకా అడిప్పును ಅದು ಶ್ರೀಕ ಅಡಿಪ್ಪುನು ಸಾರಿ ಶ್ರೀಕ ಅಡಿಪ್ಪುನು ಅಡಿಗೆ ಅಂತ ನೆಚ್ಚಿನ ಮಿಸ್ಟೇ ಅನ್ಪುನ ಬೇಸಪ್ಪು ಬರಕ್ಕೆ ಚಂದ ನಾನೊಂದು ಕಿಚ್ಚಂದು ಬೇರುಂಡು ಬಲೆ
പി കാറ്ററിങ്സ് ഉണ്ട് പി കാറ്ററിങ്സ് പി കാറ്ററിങ്സ് ഓ കാറ്ററിംഗ് ഇടി പറയാൻ പാടുന്നു ഓ മൈ ഗോഡ് ಬಾಯಿ ಉದ್ದಣ സാധിയില പേര് കിട്ടുകയും ശരീരം